78ನೇ ವರ್ಷ ಶಾರದೋತ್ಸವದ ಈ ಸಂದರ್ಭಗಳು ಶಾರದೋತ್ಸವದ ವಿಸರ್ಜನಾ ಮೆರವಣಿಗೆ ಪೋಪಿನ ಸಂದರ್ಭಗಳು ಉಳ್ಳಾಲ ಹಬ್ಬಕ ಸರ್ಕಾರದ ಬಳಿ ಒಂಜಿ ಘಟನೆ ನಡೆದು ನಮ್ಮ ಟಾಸದ ಕೋಲನ್ನು ಪೋಲ್ತುದು ಸ್ಟೇಷನ್ ಇನ್ಸ್ಪೆಕ್ಟರ್ ವೈತುಲೆ ದಕ್ಕೆ 5 ಬೊಕ್ಕಲ ಒಂಚೂರು ಘರ್ಷಣೆ ಪ್ರಾಣ ಶಾರದಾದೇವಿ 4 ಗಂಟೆ ಮಾರ್ಗಳು ಉಂತುದು 1 ಗಂಟೆ ಹಿಡಿದು 5:30 ಗಂಟೆ ಮುಟ್ಟ ಮಾರ್ಗಳು 5:30 ಗಂಟೆ ಹಿಡಿದು ಬೊಕ್ಕ ವಿಸರ್ಜನೆ ಮೆರವಣಿಗೆ ಪ್ರಾರಂಭ ಅಂಚದು ಪುನಃ ನಮ್ಮ ದೇವರ ಪ್ರಾರ್ಥನೆ ಅಂಚಿನ ಬಂಡ ಅಂಚಿನ ಘಟನೆ ನನ್ನ ಊರು ಡಾಯರ ಬಲ್ಲಿ ಏರೈ ಅವನು ಮಲ್ದೇರ ಹಾಕ್ಲಿಕ್ಕೆ ದೇವರಂಜಿ ಸರಿ ಆಯ್ನ ಸಾಯ್ತು ಕಾಲ ಬಂದು ಆ ಕಾಲ ಬಂದು ಎಂದಿನ పోయింది ఏతులు పోయింది అంటే మీరు భరించాలి కదా ఎందుకంటేనప్ప అమ్మల్ని నెనప పత్తమ్మన మొత్తం ఇది నాటకాలు ಬಂದು అమ్మల్ని ಮುಂಭಾಗದಿಂದ ಅಮ್ಮಲ್ಲಿ ಕೈಕಾಸಿಗೆ ಮೇಲಿಂದಿನಪ್ಪ ಇನ್ನಿಪ್ಪ ಆ ಸಂಭವವನ್ನು ನಡೆದು పోయిటిಪ್ಪ ನಿಂಗಳ ಇಷ್ಟೊತ್ತಕ್ಕೆ ಒರಿ వెళ్ళే ಒರಿ ಪ್ರಶ್ನೆ ಆಯ್ತು ಇನ್ನಿಪ್ಪ ಈ ಉಳ್ಳಂತ ಮಣ್ಣಲ್ಲೆಲ್ಲ ಇಡೀಪ್ಪ ನಿಂಗಳ ದಕ್ಷಿಣ ಕನ್ನಡ ಆ ಪರಶುರಾಮ ಸೃಷ್ಟಿಲಿ ಈ ಮಣ್ಣಲ್ಲಿ ಎಲ್ಲ ಕಾರ್ಯದಿಂದ ಮೊಡಕ ಹಾಕಿನಲ್ಲಿ ಆ ಮೊಡಕ ಹಾಕಿದಂಥ ಉದ್ದೇಶದಿಂದ ನೆನಕೊಂಡು ಅರಿಯಲ್ಲಮ್ಮ ಇನ್ನಿಪ್ಪ ഞങ്ങളെ ಹಿಂದುತ್ವದ ಈ ಸಂಘಟನೆ ಕುಂಠಿತ ಹಾಕೊಂಡು ಅಲ್ಲದೆ ಎಲ್ಲ ವಿಸರ್ಜನಾ ಕಾರ್ಯಕ್ರಮ ನಿಪ್ಪಿಸಿಟ್ಟು ഞങ്ങളെ ಹಿಂದಿನೆಲ್ಲ ಚಿತ್ರ ಹಾಕೊಂಡು ಚೆನ್ನೋದ್ರಲ್ಲಿ ಎಲ್ಲರೂ ഒരു ಭಾವನೆ ഉണ്ട് അത് ആ ഭാവನೆ ആരെല്ലാം ಬೆಚ್ಚೋಲ್ಲಾರ ಇನ್ನೊಂದು ಬೆಚ್ಚೋಲ್ಲಾರ ഞങ്ങൾക്ക് അറിയാലോ ಇನ್ನಿಪ್ಪ ഞങ്ങൾ അമ്മൻ്റെ കൈത്താത്തിൽ മേങ്ങി നിന്നിപ്പ ഞങ്ങൾക്ക് ഇന്നിപ്പ ആ സാരദോത്സവ സമിതിയുടെ വന്നിട്ട് ಇನ್ನಿಪ್ಪ ಅದೆಲ್ಲ ಇಪ್ಪ ഞങ്ങൾക്ക് വിശേഷമായിട്ടും ചെല്ലിപ്പ ആ ശാരദ മാതിന ഞങ്ങളെ അമ്മനെ നടക്ക് വന്നിട്ട് അവർ അതിനെ മുന്നേ അവിടെ ആ പീഠത്തിൽ ആ ശാരദ മാതിനെ ഇരിപ്പിക്കുന്നത് അതൊരു ഞങ്ങൾക്ക് ഈ മണ്ണിൽ സൗഭാഗ്യം ഞങ്ങൾക്ക് കിട്ടിനി ഇതിപ്പോൾ 2, 3, 4 എണ്ണം ആ കാര്യം നടക്കുന്നുണ്ട് കാലത്ത് ഇന്നിപ്പോൾ മുന്നത്തെ കാല നേരത്തെ തമ്പ്രാട്ടി ഊട ജോഗത്തിൽ നിൽക്കുന്ന കാല നേരത്തെ വന്നിട്ട് ആ ശാരദ മാത എതിർ നിന്നിനി അപ്പോൾ അമ്മവും അതിനെ ദൃഷ്ടി വെച്ചിനി അമ്മവും ദൃഷ്ടി വെച്ചിട്ടാകുമ്പോൾ അതൊരു ഞങ്ങൾക്ക് ഒരു വലിയൊരു ഭാഗ്യം മുന്നത്തെ 4 കിട്ടിനി അത് ഞങ്ങൾക്ക് കണ്ടിനി ഇന്നിപ്പോൾ ആ അതിനെ മുടക്കാക്കിയിട്ട് ഇടീ നാട്ടിലേക്ക് ഒരു ಉಪದ್ರಾಕೊಂಡು ಚೆನ್ನ ಉದ್ದೇಶದಿಂದೆಲ್ಲ ಕೊರೆ ಐನಿ ಕುತಂತ್ರಲ್ಲ ನಡೆದುಂಟು ಆ ನಡೆದಂಥ ಆ ಕಾರ್ಯಕ್ರಮ ಅಂತ ಅಮ್ಮಲ್ಲಿ ನೆನಪ ಕೈತಾಸಲಿ ಮೇಗನು ಐನಿ ಏದೆಲ್ಲ ರೀತಿಲಿ ಎಂದೆಲ್ಲ ವಿಧದಲ್ಲಿ ಐನ ನಿಪ್ಪಿಕೊಂಡು ಐನ ಚಿತ್ರ ಹಾಕೊಂಡು ಚೆಂದಾರು ಕೀನಿನಾಗ ಐನಿ ಆರೆಲ್ಲ ಪಣಿ ಹಾಕಿನಾರೆ ಅವರಿಗೆ ಕೈಲಿ ತಕ್ಕದೇ ಪಾಠದ ಆ ಅಮ್ಮ ಕಾಣಿಸಿದನು ಆ ಶಾರದಾ ಮಾತೆಯವರಿಗೆ ಆ ಮಣ್ಣಲ್ಲಿ ಆ ನಡೆಯಲು ಹೋಗಿ ಅಂಗಡಿ ನಿಂದಿನ ಅವರಿಗೆ 4 ಗಂಟೆ ಆ ಅಮ್ಮ అయిన సైకిల్ అన్నంత బాధ్యతన ಏನೇನಿನ ಆ ಸಮಿತಿಗೆ ಅವ್ರಿಗೆ ಒದಗಿಸ್ತಾನು ಅದರಲ್ಲಿ ಇಪ್ಪ ഞങ്ങൾ കൈത്താത്തിൽ മേങ്ങുന്നപ്പ ഈനെ നല്ല ಬೆಳಕು അവർക്ക് കിട്ടിയെങ്കിൽ മാത്ര ഇനി ഞങ്ങൾ ഈ മണ്ണിൽ ഞങ്ങൾ ഏതൊരു ഉത്സവമാക്കാനേ ഞങ്ങൾക്ക് ഒരു ബതിക്കിട്ടു ഇല്ലെന്നെങ്കിൽ ഞങ്ങൾക്ക് ഒരു ഇത് ആണ്ടാണോ ഞങ്ങൾക്ക് ഒരു കഷ്ടമായിട്ട് പോകും അതിന് വേണ്ടിയിട്ട് ഞങ്ങൾക്ക് അമ്മಲ್ಲಿ മേങ്ങുന്നില്ലപ്പ ഞങ്ങൾ ഇന്ന് ഞങ്ങളെ പൂരിക്കുന്നത് എനിക്ക് ഏറെക്കോടി ಬಂದಿರಲಿಲ್ಲ ಎಲ್ಲ ಅಳಗೆ ಕುಡಿಸಿಟ್ಟು ಇನ್ನು ಮುನ್ನಕ್ಕ ഞങ്ങൾക്ക് നല്ലൊരു ಬದಿ ಬಾಧೆಲ್ಲಮ್ಮ ಕಲ್ಪಿಸಂದ್ರೆ ಈ ಶಾರದ ಮಾತಲ್ಲಿ ಶೋಭಯಾತ್ರೆ ಹೋದಂಥ ಕಾಲ നേരത്തെ എന്തൊരു ന്യൂനത്തെ ഇനി മുന്നൊക്കെ ಬರ್ತಾರೆ ഞങ്ങളമ്മ ರಕ್ಷಣೆ ಹಾಕೊಂಡು ಅದಲ್ಲೇ ಈನ ಆಕೆಂತಾರಿಗೆ ಐನಿ ತಕ್ಕದವರಿಗೆ ಬದಿನ ಆಯ್ತರ ಚಂದದಲ್ಲಿ ಕಾಣ್ತಂದು ഞങ്ങൾക്ക് ಐನ ಕಣ್ಣಲ್ಲಿ ಕಾಣ್ತಂತ ಪಣಿ ನಮ್ಮ ಅನುಭವಿಕೊಂಡು ಆವಟ್ಟಿಪ್ಪ ഞങ്ങಪ್ಪ ಪತ್ತಮ್ಮನ ಒಡಮ್ಮನ ಮಕ್ಕಳಿಗೆ ಈ ಅಮ್ಮಲ್ಲಿ ಕೈತಾರ್ತಿ ಮೇನೆ ಒಡಕ್ಕೆ ഞങ്ങൾക്ക് ಸುಖಮುಖದಲ್ಲಿ ಬದಿನಮ್ಮ ಅನುಭವಿಸಿದ್ವಿ ಅದೆಲ್ಲ ഞങ്ങൾಕೆಲ್ಲರಿಗೂ ಬೇಸರ ಇನ್ನು ಬಂದಿನ ಏದು ರೀತಿಯಲ್ಲೆಲ್ಲ ಬೇಸರ ಬಂದಿನ ಅದಲ್ಲದೆ ಆ ಶಾರದ ಮಾತಿಗೆಲ್ಲ ನೂನೆತ ಐನೆಲ್ಲ ಸಮಿಸಿಟ್ಟು ഞങ്ങൾക്ക് ഇനി മുന്നൊക്കെ നല്ലൊരു ബദിനമ്മ കൽപ്പിസ്ഥാൻ ചേർത്തമ്മಲ್ಲಿ ಕೈತಾರ್ತಿ ಮೇಂಗನ ಆವಟ್ಟಿ പറഞ്ഞ വാക്കണമ്മ ഭിന്നത മണ്ണിടെ കീർത്തിന ಅಪವಾರ್ತಾದ ഞങ്ങൾക്ക് ಸುಖಮುಖತಿನ ಬದಿನಮ್ಮ ಸದಾಕಾಲ ಅನುಭವಿಸಿ ഞങ്ങൾക്ക് ಎಲ್ಲರಿಗೂ ನಲ್ಲದಾಕಂಥ ಭಾಗ್ಯತೆ ನಮ್ಮ ಅನ್ಕೊಂಡೆಲ್ಲ ರಕ್ಷಣೆ ಹಾಕೊಂಡು ಕೀರ್ತಿ ತಮ್ರಾಟನಾದ ಕಾರ್ಯಕಾರ ರಕ್ಷಣೆ ಹಾಕೊಂಡು ಅದೆಲ್ಲ ಐನಿ ತಕ್ಕದ ಪಣಿ ಹಾಕಿ ಅವರಿಗೆ ಐನಿ ಪ್ರತಿಫಲ ಅಮ್ಮ ಕಾಣಿಸ್ತಾನ ಜನ ಮೇಂಗನಮ್ಮ ತಾಯಿ ಭಗವತಿ ಮಾತೆಗೆ ಸಾಷ್ಟಾಂಗ ಅಡ್ಡಬೂರೊಂದು ಇನಿ ಮುರಳಿತಾನೆ ನಡೆತಿನ ಎಂಕಲ್ನ ಉಳ್ಳಾಳದ ಶಾರದಾ ಮಹೋತ್ಸವದ ಸಮಿತಿದ ವತಿಯಲ್ಲಿ ನಡೆತಿನ ದಸರಾ ಮೆರವಣಿಗೆ ಒಂಜಿ ಅನಪೇಕ್ಷಿತ
ಘಟನೆ ನಡತದ್ದು ಇನಿ ಎಂಕಲ್ನ ಇಡೀ ಉಳ್ಳಾಲ ಭಾಗಗ ಹಿಂದೂ ಸಮುದಾಯಗ ಒಂಜಿ ಭಾರಿ ಬೇಜಾರು ಕೊನಪ್ಪನಂಚಿನ ವಿಷಯ ಪೂರ ಜನಕ್ಲೆಲ್ಲ ತೆರಿದಿಂತಿನ ವಿಷಯ ಐತ ಬಗ್ಗೆ ನಮ್ಮ ಶಾರದಾ ಸಮಿತಿ ದಕ್ಕಲು ಇನ್ನಿತ ದಿನ ಸುಮಾರು 6 ಗಂಟೆದ ಪೊರ್ತುಗು ಈ ಭಾಗದ ಪೂರ ದೇವಸ್ಥಾನದ ದೇವರಿಗೆ ಒಂಜಿ ಪ್ರಾರ್ಥನೆ ಮಲ್ತದ್ದು ಎಂಚಿನ ಎಂಕ್ಲೆಗೆ ಸಮಸ್ಯೆ ಬೈದಿನ ಎಂಕ್ಲ ದಸರಾ ಮಹೋತ್ಸವಡು ಆಯ್ಕೆ ಏರು ಕಾರಣೀಭೂತರಾತ್ಯರು ಆಕಲೆಗೆ ಸರಿಯಾಯಿನ ಒಂಜಿ ಬುದ್ಧಿ ಕೊರ್ದು ನನಗೆ ಅಂಚಿನ ವಿಷಯ ಆಯರ ಬಲ್ಲಿ ಪಂಡದು ಭಾರಿ ಒಂಜಿ ಉದಾರ ಮನಸ್ಸುಡು ಇನಿ ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಪನ್ನಾಗ ಏರೆಲ್ಲ ಅಂದು ಮಲ್ಪಂದ ಒಂಜಿ ಹಿಂದೂ ಧರ್ಮದ ಒಂಜಿ ಎಂಚಿನ ಸಂಸತ್ಗೊಂಡು ಐತ ಬಗ್ಗೆ ಒಂಜಿ ದೇವರಿಗೆ ದೂರ ಕೊರ್ಪುನಂಚಿನ ಒಂಜಿ ಸಂಸ್ಕಾರನ ಇನಿ ಮಲ್ದೇರು ನಿಜವಾದಲ್ಲ ಯಾನು ಸುರುಕಾತ್ ಮಲ್ಪುಣಂಜಿ ಬಂದಾಗ ನಮ್ಮ ಹಿಂದೂ ಧರ್ಮದ ಒಂಜಿ ಉದಾರ ಮನಸ್ಸದ ಒಂಜಿ ಅವು ಭಾವನೆ ದಾಯ ಪಂಡ ಇನಿ ಏರು ಎಂಚಿನ ತಪ್ಪು ಮಲ್ದೇರ ಐಕ್ ಬಹು ಶಿಕ್ಷೆಲ ತಾತ್ಕಾಲಿಕ ಆಂಡ ದೇವರ ಕೊರ್ಪುನಂಚಿನ ಶಿಕ್ಷೆ ಅವು ವ್ಯಾಪಲ ಅವು ಐಕ್ ಕೊನೆ ಹೆಚ್ಚಿ ಅಂಚಾದು ಪುನಗ ಇನಿ ವೈಯಕ್ತಿಕವಾದ ಏರ್ನಲ ಎಂಕಲು ಪುದರ್ ಪಂಡ್ರೆ ಪೋಪುಜಿ ಆಂಡ ಮುರಾನಿ ಒಂಜಿ ಉಳ್ಳಾಳ ಭಾಗ ನಡತಿನಂಚಿನ ಕೆಲವು ಮಸೂರು ಕ್ಯಾವಾಡು ಅತ್ತನ ಚೌತಿದ ಮೆರವಣಿಗೆ ಆವಾಡು ಅತ್ತನ ದಸರಾ ಮೆರವಣಿಗೆ ಆವಾಡು ಪೂರ ಇಟ್ಲ ದುಮ್ಮೂರು ದಿಂಚ ಅವು ಐತಾತಿಗೆ ಪೋವಂದಿತ್ತಂಡು ಐಟ್ ಈತ ವರ್ಷಡ್ಲ ಈತ ಸಹಿತ ಈತ 78 ವರ್ಷಡು ಐತ ಬೇತೆ ಬೇತೆ ಜನಕ್ಕಲಿಡೆಗೆ ಉಳ್ಳಾಳಗೆ ಸ್ಟೇಷನ್ಗೆ ಬೈದೇರು ಬೇತೆ ಬೇತೆ ಸರಕಾರ ಬೈದಂಡು ಆಂಡ ಇಂಚಿನ ಘಟನೆ ಇನಿ ಮುಟ್ಟ ಆತಿಜಿ ಅಂಚಾದು ಪುನಗ ಕಾನೂನು ಎಂಚಲ ಉಪ್ಪುಂಡು ಆಂಡ ಎಂಕ್ಲೆಗೆ ಕಾನೂನದ ಪ್ರಕಾರ ಆ ಪೊರ್ತುನು ಇನ್ನು ಎಂಕಲು ಪನ್ನಾಗ ಕೋಡೆ ಎಂಕಲು ಪನ್ನಾಗ ಸಮಯದ ಒಂದು ಪಂಡೇರು ಎಂಕಲ್ ದಾರ ಎಂಕಲ್ ಪೋದಿತ್ತ ಎಂಕಲ್ ಒಂಜಿ 10-15 ಜನ ಕೋಡೆ ಸ್ಟೇಷನ್ಗೆ ಪೋದು ಎಂಕಲ್ನ ಈ ದಾಯಗ ದಸರಾಗ ಇಂಚ ಮಲ್ತ ಎಂಕಲ್ ಪಂಡದು ಎಂಕಲ್ ಡೈರೆಕ್ಟ್ ಸ್ಟೇಷನ್ಗೆ ಪೋದು ಎಂಕಲ್ ಕೋಡೆ ಕೇಂದನಾಗ ಅಕ್ಕಲ್ನೇ ಪನ್ಪೇರು ಆಂಡ ಯಾನೈಕ್ ಪಂಡೆ ಬನ್ನಾಗ ನಿಕ್ಲು ಊಲ ಪನೀರಜ್ಜಿ ದಾಯ ಪನ್ನಾಗ ಉಳ್ಳಾಳದ ರೋಡುಡು ಸಮಯಡು ಪರಿಪಾಲನೆ ಮಲ್ಪೇರೆ ಉಳ್ಳಾಳದ ರೋಡುಡು ಸಾಧ್ಯಜ್ಜಿ ಉಳ್ಳಾಳದ ಭಾಗಡು ಮೆರವಣಿಗೆನು ಸಮಯಕ್ಕೆ ಸರಿಯಾದ ತೊಕ್ಕೊಟ್ಟುಡ್ಲ ಸಾಧ್ಯಜ್ಜಿ ಉಳ್ಳಾಳಡ್ಲ ಸಾಧ್ಯಜ್ಜಿ ನಿಕ್ಲೆ ಎಂಚಿನ ಸಮಯ ಅಪ್ಪಗ ನಿಕ್ಲೆಗೆ ಎಂಚಿನ ಬೇಲೆ ಎತ್ತಿನ ಪನ್ನಾಗ ನಿಕ್ಲೆಗೆ ದಲಾಲ ಅವಳು ಘಟನೆ ಆಂಡುನಲ್ಲ ಕಾಲಿ ನಿಕ್ಲೆಗೆ ಐನು ರಕ್ಷಣೆ ಮಲ್ಪರೆ ಮಾತ್ರ ನಿಕ್ಲೆಗೆ ಮೆರವಣಿಗೆಗೆ ಕೈ ಪಾಡ್ದು ಅತ್ತನ ಮೆರವಣಿಗೆ ಉಂತವನಂಚಿನ ಅವು ನಿಕ್ಲು ಮಲ್ತಿನ ತಪ್ಪೆ ಕಾನೂನು ಒಂಜಿ ಉಪ್ಪುಂಡು ಕಾನೂನೇ ಉಪ್ಪುಂಡು ಪೂರಲ್ಲ ನಿಕ್ಲು ಕಾನೂನು ಮಲ್ಪನಂಚಿನ ಎಂಕಲು ಕೋಡೆ ಐಕ್ ಪೋದು ಸಮಂಜಸ ಉತ್ತರ ಕೊರತ ಎಂಕಲು ಒಂಜಿ 10-15 ಜನ ಎಂಕಲು ಪಕ್ಷ ಒಯ್ಟ್ಲ ಒಪ್ಪಾಡು ಆಂಡ ಎಂಕಲ್ನ ಹಿಂದೂ ಸಮಾಜದ ಧರ್ಮಗ ದಾಲ ತೊಂದರೆ ಆನಾಗ ಎಂಕಲು ನೂದು ಎಂಕಲು ಐತ ಬಗ್ಗೆ ಎಂಕಲು ಯಾಪಲ ಎಂಕಲು ಕೇನೇರೆ ಐನು ತಯಾರುಲ್ಲ ದಾಯಪನ್ನಾಗ ವಾ ಸಮಾಜಗಳ ಇನಿ ಒಂಜಿ ಧಕ್ಕೆ ಅದು ಇನಿ ಜನಜೀವನದ ಅಸ್ತವ್ಯಸ್ತ ಅಪನತ್ತಂದ ಅಪ್ಪ ಕಾನೂನು ಎಂಚಿನ ಪನ್ನಾಗ ಕಾನೂನು ಅಕ್ಲೆಗೆ ಉಂಡು ಕಾನೂನು ಒಂಜಿ ಅಕ್ಲೆಗೆ ಐನು ಒಂಜಿ ಸಂಯಮ ಕೊನಪುನಂಚಿನ ಒಂಜಿ ವಿಧಿವಿಧಾನ ಉಂಡು ಐನು ಮಲ್ತಿಜೇರು ನಿಜವಾದ ಅಕ್ಕಲ್ನ ತಪ್ಪೆಂಚಿನ ಪನ್ನಾಗ ಅಂದೇರು ದುಂಬುಲ ಎಂಕ್ಲೆಗೆ ಉಳ್ಳಾಳಡು ಮಸ್ತ್ ಜನ ಎಂಕಲು ಉಳ್ಳಾಳ ಪೊಲೀಸ್ ಠಾಣೆಗೆ ಬೈದೇರು ಆಂಡ ಅಕ್ಕಲ್ದು ಒಂದು ಸಂಯಮ ಇತ್ತಂಡು ಆ ಸಂಯಮ ಮಾಡಿ ಅಕ್ಲು ಎಂಚಿನ ಒಂಜಿ ದುರ್ಘಟನೆ ಆಂಡ ಐನು ತಿಳಿಗೊಳಿಸಿದ್ದು ಎಡ್ಡೆ ರೀತಿಲಿ ಕೊನೊಂದಿತ್ತೇರು ಆಂಡ ಮುಕ್ಕುಲು ಮಲ್ತಿನ ಎಂಚಿನ ತಪ್ಪು ಪನ್ನಾಗ ಆ ಘಟನೆ ಎಂಚಿನ ಲಾದುಪ್ಪು ಆಂಡ ಆಯ್ನು ಕೊನತಿನ ರೀತಿ ಮುಕ್ಕಲು ಸರಿಜ್ಜಿ ನೂದು ಎಂಕಲು ಮುಕ್ಕಲು ಕೊನತಿನ ರೀತಿ ಸರಿಜ್ಜಿ ಇಂದೇರ್ದಾದು ಜನಕ್ಕಲ್ನ ಭಾವನೆ ಏರೇರು ಅವು ಒಟ್ರಾಸಿ ಆದ ಒಂಜಿ ಉಂಡು ಅಂಚಾದು ಪುನಗ ಇನಿ ಇಂದು ಸರಿಯಾದ ಇಂದೆತ್ತ ಒಂಜಿ ಎಂಕ್ಲೆಗೆ ಮಾಹಿತಿ ತಿಕ್ಕೊಡುನ ಅಂಡ ಅಪ್ಪೆ ಭಗವತಿ ಅಕ್ಕಲು ಏರು ತಪ್ಪು ಮಲ್ದೇರ ತಪ್ಪು ಆತಂದ ಇಜ್ಜ ಎಂಚಿನ ಆತನದ ಅಪ್ಪೆ ಭಗವತಿ ಎಂಕ್ಲೊಂಜಿ ಪ್ರಾರ್ಥನೆ ಮಲ್ದ ಎಂಚಿನ ಲೊಪ್ಪಾಡು ಅಕ್ಲೆಗೆ ಅಕ್ಕಲ್ನ ಕುಟುಂಬಗವಾಡ ಅಕ್ಲೆಗೆ ಎಂಕ್ಲೆ ಏರೆಗಲ ಐನೊಂದು ಮಲ್ಪರೆ ಪೂಪುಜಿ ಆಂಡ ನಾನಲ್ಲ ಅಕ್ಲೆಗೆ ಬುದ್ಧಿ ಎಡ್ಡೆ ಬುದ್ಧಿ ಕೊರ್ದು ನಾನು ಯಾಪಲ ನಮ್ಮ ವಾ ಸಂಸತ್ತಿರಿ ನಮ್ಮ ಕಾರ್ಯಕ್ರಮ ಹಾಕೊಂಡು ಎಡ್ಡೆಡು ನಮ್ಮ ಪೂರ ಜನಕ್ಕಳಿಗೆಲ್ಲ ಪೂರ ಸರ್ವೇ ಜನ ಸುಖಿನ ಬಂತು ಏರೆಗಳ ನಮ್ಮ ಹಿಂದೂ ಧರ್ಮದ್ದು ತೊಂದರೆ ಅರಬಲ್ಲಿ ಅಂಚಾದು ಪುನಃ ನಮ್ಮ ಕಾರ್ಯಕ್ರಮ ನಮ್ಮ ದೇವರನೆಂಚಿನ ಕಾರ್ಯಕ್ರಮ ಉಂಡು ಐಕ್ಯ ನನ್ನ ವಾ ರೀತಿದ ಕಾನೂನು ದಡಚನೆಲ್ಲ ನನ್ನ ಬರೆಯರಬಲ್ಲಿ ಅಂಚೆತ್ತು ನನ್ನ ಕಾನೂನು ದಡಚನೆ ಇತ್ತು ನನ್ನ ಯಾನ್ ಪನ್ಪುಡು ಎಂಚಿನ ಪಣ್ಣಾಗ ನಮ್ಮ ಪೂರ ಸೇರಿದು ಈ ಎಂಚಿನ ನಂಗೆ ಕಾನೂನು ಉಂಡು ದುಂಬುಡ್ದು ಎಂಚ ನಮ್ಮ ಮೆರವಣಿಗೆ ಪೋಂದಿತ್ತಂದು ಅವೇ ರೀತಿ ಪೋಡು ಐಕ ಕಾನೂನದ ತೊಳಕು ಆಯರ ಬಲ್ಲಿ ಪಂಡದು ಎಂಕಲು ಒಂಜಿ
ಐಕ್ ಒಂಜಿ ವ್ಯವಸ್ಥೆ ಪೂರೆಲ್ಲ ಸೇರ್ದು ಐನೊಂಜಿ ನಿಯೋಗನು ಕಮಿಷನರ್ ಕೊರ್ದು ನಾನು ಏರೇ ಬರಡು ಒವ್ವೇ ಬರಡು ಮುಲ್ತ ದುಂಬುಡಿದಿಂಚ ಎಂಚ ನಡತೊಂದಿತ್ತಂದು ಸರ್ಕಾರ ಒವ್ವೇ ಬರಡು ಒವ್ವೇ ಪೋಡು ಸರ್ಕಾರ ನಂಗೆ ಮುಖ್ಯ ಆಯ್ತು ನಮ್ಮ ಧಾರ್ಮಿಕ ವಿಧಾನ ಎಂಚ ಪೋಂದಿತ್ತಂದು ಅವು ಅಂಚನೆ ಪಾರಂಪರೆ ಒರಿಯೋಡು ಪಂಡಿದ್ದು ನಮ್ಮ ಪೂರ ಒಟ್ಟಿಗೆ ಅವಡು ಐಕ್ ನಮ್ಮ ಒಟ್ಟಿಗೆ ಅದು ನಮ್ಮ ಐಟಿ ನಮಕ್ ಪಕ್ಷ ಅವು ಒಂದು ಓವುಲಜ್ಜಿ ನಮ್ಮ ಹಿಂದೂ ಜನಕ್ಕಳು ಪೂರ ಒಟ್ಟಿಗೆ ಅದು ನಮ್ಮ ಕಡಾಕಡಿ ನಮ್ಮ ಇಂಚಿಂಚಿನ ಸಿಸ್ಟಮ್ ಒಂದೇಟು ಓವುಲ ನಂಗೆ ರಾಜಿ ಮಲ್ಪಡಂಚಿನ ಪರಿಸ್ಥಿತಿ ನಂಗೆ ಬರೆಯರೆ ಬಲ್ಲಿ ನಮ್ಮ ಧರ್ಮದ ಅಂದಕ್ಕೆ ಅವು ಪಾರಂಪರೆ ಹಿಡಿದು ಬೈದಿನ ಸಂಸ್ಕೃತಿ ಆ ಸಂಸ್ಕೃತಿಗೆ ಇನ್ನು ಜನ ಹೆಚ್ಚಾನಾಗ ತನ್ನತಿಗೆ ಲೇಟ್ ಆಗ್ಬೋದು ದುಂಬು ಜನ ಕಮ್ಮಿ ಇತ್ತಂದು ಇನ್ನು ಜನ ಜಾಸ್ತಿ ಆನಾಗ ಮೆರವಣಿಗೆ ಕ್ಲಬ್ಬು ಜಾಸ್ತಿ ಹಾಕೊಂಡು ಕ್ಲಬ್ಬು ದಕ್ಕಲು ಜಾಸ್ತಿ ಪ್ರೊಸೆಷನ್ಗೆ ಟ್ರಕ್ ಬರ್ಕೊಂಡು ಅಪ್ಪ ದುಂಬುದ ಲೆಕ್ಕ ನಂಗೆ ಟ್ಯಾಬ್ಲೋ ಜಾಸ್ತಿ ಹಾಕೊಂಡು ಒಂಜಿ ಮಲ್ಪೇರು ಅಪ್ಪಾಗ ಸರಿ ಐತೆ ಪೂರೈಕ್ಲಾಂಡ್ ಸರ್ಕಾರದ ಒಂಜಿ ಆ ಡಿ ಜೆ ತಂದೆಕ್ಕೆ ಪೂರೆಲ್ಲ ಮನ್ನಣೆ ಕೊಡ್ದು ಡಿ ಜೆ ಈ ಸರಿ ಐಕೆ ಎಂಕ್ಲು ಗೌರವ ಕೊಡ್ತಾ ಪೂರೆಲ್ಲ ಬಂದು ಮಲ್ತೇರು ಕುಡಲ ಮಕ್ಕಳು ಎಂಕ್ಲಿಗೆ ಸ್ಟೇಷನ್ದಕ್ಲು ಉಪದ್ರ ಮಲ್ಪೇರು ಬಂದಾಗ ಅವು ಅಕ್ಕಲೆ ಒಂಚೂರು ತಾಳ್ಮೇಡು ಇಂದೇನು ರಶ್ ಪಬ್ಲಿಕ್ ಜಾಸ್ತಿ ಆನಾಗ ಅವ್ಳಿಗೆ ಸಮಯದ ಪರಿಪಾಲನೆ ಮಲ್ಪೇರು ಆಪುಜಿ ಅಂಚಾದು ಪುನಃ ನನಲ್ಲ ಅಕ್ಲಿಗೆ ಬುದ್ಧಿ ಕೊರ್ದು ಎಂಕಲ್ನ ಇಂಚಿನ ವಿಧಿವಿಧಾನ ಉಂಡು ನಮ್ಮ ಪಾರಂಪರ್ಯದ ಎಂಚಿನ ಬೈದಿಂಡು ಐನು ನನಗೆ ನಮ್ಮ ಜೋಕ್ಲಿಗೆಲ್ಲ ತೊಂದರೆ ಹೊಂದಿನ ಅಂಚಿನ ಒಂಜಿ ಆ ಕಾನೂನು ಮಕ್ಕಳು ಐನು ಎಂಕ್ಲಿಗೆ ಸಹಕರಿಸೋಡು ಎಂಕಲ್ನ ನನದ ಒವ್ವ ಮೆರವಣಿಗೆ ದಾಲ ಇಂಚಿನ ಅನುಶಕ್ತಿ ತಾಂಡ ಎಂಕುಲು ಉಗ್ರ ಪ್ರತಿಭಟನೆ ಮಲ್ಪನಂಚಿನ ಒಂಜಿ ಸನ್ನಿವೇಶ ಎಂಕುಲು ಕೊನಪ ಪಂಡದು ಪನೊಂದು ಎನ್ನ ರಡ್ಡು ಪಾತ್ರೆ ಮುಗಿತು ಸೋಮನಾಥ ದೇವರಿಗೆ ಅಡ್ಡಬೋರೋನೆ ಅಂಚನೆ ಅಪ್ಪೆ ಭಗವತಿಗ್ಲ ಸಾಷ್ಟಾಂಗ ನಮಸ್ಕಾರ ಮಲ್ಪೆ ಮೂಲು ಸೇರ್ನಕ್ಕಲ್ ಪೂರ ಅಪ್ಪೆಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೇರು ಇತ್ತೆ ಈ ಪೊರ್ತುಗು ಈತ ಜನಲ ಮೂಲ ಬತ್ತ ಸೇರಿಯರೊಂಜಿ ಕಾರಣ ಉಳ್ಳಾಳ ಶಾರದಾ ದೇವರೇನು 78 ವರ್ಷದಿಂದ 77 ವರ್ಷ ಕರಿಂಡೆ 78ನೇ ವರ್ಷ ಇನಿತ್ತ ಮುಲ್ಪೊಂಜಿ ಕಾರ್ಯಕ್ರಮ ಆಂಡ್ ಪ್ರತಿ ವರ್ಷಲ ಪೊರ್ಲುಡು ಕಾರ್ಯಕ್ರಮ ಆವೊಂದಿತ್ತಂಡು ಪೊಲೀಸ್ ತಕ್ಕಲೆ ಐಕ್ ಪ್ರೊಟೆಕ್ಷನ್ ಕೊರ್ನೆಡ್ದಾವರ ಕಾರ್ಯಕ್ರಮ ಆಪುನತ್ತೆ ನೇತ ಸಂಘಾಟಕೆರೆ 2 ತಿಂಗಳು ದುಂಬೆ ಪ್ರಾರಂಭ ಮಲ್ಪೇರು ಒಂಜಿ ಕಾರ್ಯಕ್ರಮ ಆವಡುಂದಾಂಡ ಪೊಲೀಸ್ ತಕ್ಕಲೆ ಆನಿ ಅತ್ತಂಡ ಐಕ್ ಒಂಜಿ ದಿನಕ್ಕೆ ದುಂಬು ಬತ್ತುಪೇರು ಅಂಡ ಮುರಾಣಿ ಆಯ್ನಂಚಿನ ಘಟನೆ ನನ್ನ ದುಂಬುಗು ವಾ ಅಧಿಕಾರಿ ಬತ್ತನಲ ಮುಲ್ಪ ಮಲ್ಪೆರ ಬಲ್ಲಿಂದ ಪನ್ಪುನೇಕ್ ನಮ್ಮ ಒಂಜಿ ಸಮರ್ಥವಾದ ಎದುರುಂತೋಡು ಪನ್ಪುನೇದು ಫಸ್ಟ್ಗೆ ಅದಿಯಾನು ಪನ್ಪೆ ದಾಯಂದು ಪಂಡ ಜನಕ್ಕಲೆ ಪೂರಕ್ಕಲ್ಲ ಮಸ್ತ್ ಜನ ಒಂಜಿ ಎಲ್ಪ ಶೇಕಡ ಜನಕ್ಕಲೆ ದೇವೇರ್ನ ದರ್ಶನಕ್ಕೆ ಬತ್ತಿತ್ತಂದಾಂಡ ಒಂತೆ ಎಲ್ಲೇ ಜವನೇರೆ ಐನು ತುಯ್ಯರ ಬರೋಂದು ಪೇರು ಸಮಯಗ ಪರಿಪಾಲನೆ ಮಲ್ಪನಂಚಿನ ಆ ಒಂಜಿ ಕ್ರಮೋಟು ಒವ್ವೇ ಒಂಜಿ ಪ್ರೊಸೆಷನ್ ಇತ್ತೆ ದುಂಬು ಕೊನೆಯರೆ ಸಾಧ್ಯ ಆಪುಜಿ ಅಂಚ ಪಂಡದು ಇತ್ತೆ ಮುರಣಿ ಆಯ್ನ ಘಟನೆ ಪಿಲಿವೇಷದ ಆ ಟಾಸೆದ ಒಂಜಿ ಕೋಲುಂದೆತ್ತದು ಆ ಅಧಿಕಾರಿ ಪೊಲ್ತುದು ದಕ್ಕದಿತ್ತಂದಾಂಡ ಐಕ್ ಸರಿಯಾಯಿನ ಶಿಕ್ಷೆ ಅಧಿಕಾರಿಗೆ ಆವೊಡು ನೇಕ್ ನಮ್ಮ ಪೂರ ಒಟ್ಟಾದು ನಮ್ಮ ಮುಲ್ತ ಶಾಸಕೇರಡ ಪೋದು ನಮಕೇನುದು ಆ ಸರಕಾರಿ ಅಧಿಕಾರಿ ನನ್ನ ಈ ತಾನೆಡು ಉಪ್ಪೆರಬಲ್ಲಿ ನನ್ನ ದುಂಬಗ ಬರ್ಪುನಂಚಿನ ಒವ್ವೆ ಅಧಿಕಾರಿಗೆ ನಮ್ಮ ಹಿಂದೂ ಧಾರ್ಮಿಕದ ಒವ್ವೆ ಕಾರ್ಯಕ್ರಮಗ ಅಡ್ಡ ಬರ್ಪುನಂಚಿನ ಧೈರ್ಯಲನ ಬರಿಯರ ಬಲ್ಲಿಂದ ಯಾನು ಸುರೂಕಾದು ಪನ್ಪೆ ಅವು ಅಂಚ ಮಲ್ಪೆರ್ನೆ ಬಲ್ಲಿ ದಾಯಂದು ಪಂಡ ಒಂಜಿ ದೇವರ್ನ ಕಾರ್ಯೋಡು ಏರ್ಲ ಅಲ್ಪ ಬತ್ತು ಗಲಾಟೆ ಮಲ್ಪೆರೆ ಬರ್ಪುಜೇರು ಸೌಂಡ್ ಜಾಸ್ತಿ ಆದ ಮೆರವಣಿಗೆಡೆ ಇನಿಮುಟ್ಟ ಏರ್ಲ ಸೈತಿನಕ್ಲಿಜ್ಜೇರು ಟಾಸೆದ ಪೆಟ್ಟಿಗೆಯಿಂದ ಏರ್ಲ ಹಾರ್ಟ್ ಅಟ್ಯಾಕ್ ಆಯ್ನಕ್ಲಿಜ್ಜೇರು ಒಂದು ಮುಕ್ಕಲಾದ ಮಲ್ತಿನೊಂಜಿ ಕಾರ್ಯಕ್ರಮ ಅಪ್ಪಗ ಆ ಬೋರ್ಡು ಪಂಡದು ನೇತ ಪಿರಾವುಡುದಾದ ಷಡ್ಯಂತರ ನಮಕ್ ಗೊತ್ತಿಜ್ಜಿ ಬೋರ್ಡು ಪಂಡದು ಆ ಒಂಜಿ ದೇವರನ್ನು 4 ಗಂಟೆ ಆ ಒಂಜಿ ಸ್ಟೇಷನ್ ಎದುರುಡು ಉಂತಾವನಂಚಿನ ಬೇಲೆ ಮಲ್ತೇರು ಅಧಿಕಾರಿ ಏರಾಂಡಲ ಆ ಅಧಿಕಾರಿಗೆ ತಕ್ಕ ಶಿಕ್ಷೆ ಆಪುನಂಚಿನ ವ್ಯವಸ್ಥೆಗೆ ನಮ್ಮ ಹಿಂದುಲು ಕೈ ಜೋಡಿಸಾವಡೊಂದು ಪನ್ಪೆ ಅಂಚನೆ ನಮ್ಮ ಶಾಸಕರು ವಿಧಾನಸಭಾದ ಅಧ್ಯಕ್ಷರಾಯಿನ ಯುಟಿ ಖಾದರ್ ಸರ್ ಮುಲ್ತ ಪ್ರತಿ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮಗಳ ಸಪೋರ್ಟ್ ಮಲ್ಪುನಾರು ಆರು ವಿರೋಧ ಮಲ್ಪುಜೇರು ಒಂದು ಉಳ್ಳಾಳ ಸೂಕ್ಷ್ಮ ಪ್ರದೇಶ ಅಂದು ಪನ್ಪುನಿ ಮಾತ್ರ ಇನಿಮುಟ್ಟ ಉಳ್ಳಾಳಡೆ ಒಂಜಿ ಮುಸ್ಲಿಂ ಕಾರ್ಯಕ್ರಮ ಆದಾನಾಗ ಒವ್ವೇ ಒಂಜಿ ತೊಡಕು ಅತನ ಒವ್ವೇ ಒಂಜಿ ಗಲಾಟೆ ಇನಿಮುಟ್ಟ ಮೂಲು ಹಿಂದುಲು ಮಲ್ತದಿಜೇರು ಹಿಂದುಲ್ನ ಕಾರ್ಯಕ್ರಮಗೆ ಮುಸ್ಲಿಂಲ ಮಲ್ತದಿಜೇರು ಅತನ ಕ್ರಿಶ್ಚಿಯನ್ನ ಕಾರ್ಯಕ್ರಮಗಳ ಹಿಂದುಲ ಆವಡ ಮುಸ್ಲಿಂ ಆವಡ ಎದುರು ಮಲ್ತದಿಜೇರು ಅಂಚನೆ ಒಂದು ಪ್ರಾರಂಭವಾದ ಏತು ವರ್ಷಾಂಡ್ ಇತ್ತೆ ಕುಂಪಳದ ಕಾರ್ಯಕ್ರಮಗೆ 11 ಗಂಟೆ ಆನಗನೆ ಬತ್ತದೆ ಮೈಕ್ ಬಂದ್ ಮಲ್ಪಾಯರು ಕೊಲ್ಯದ ಶಾರದೋತ್ಸವದ ಏಕ್ಲ ಮೈಕ್ ಬಂದ್ ಮಲ್ಪಾಯರು ತೊಕ್ಕೋಟದ ಶ್ರೀಕೃಷ್ಣ ಜಯಂತಿದ ಆ ಒಂಜಿ ಕಾರ್ಯಕ್ರಮಗೆ 2-3 ಜನನು ಒಯ್ತೊಂದು ಪೋಯರು ನಿಜವಾದ ಇಂಚಿನ ಘಟನೆ ಆನಗ ಸರಿಯಾದ ಹಿಂದುಲು ಲಕ್ಕದು ಉಂತುದು ಐಕೊಂಜಿ ಪ್ರತಿಭಟನೆ ಕೊರ್ಪನಂಚಿನ ಕಾರ್ಯಕ್ರಮ ಆವಡೊಂದು ಯಾನ ಪ್ರತಿ ಒಂಜಿ ಹಿಂದೂಗ್ಲ ಈ ಮುಖಾಂತರ ಯಾನ ಒಂಜಿ
ಕಳಕಳಿದ ವಿನಂತಿ ಮಲ್ಪೆ ಒವ್ವೇ ಒಂಜಿ ಅಧಿಕಾರಿ ದಾದಾಂಡ ಒಂಜಿ ತಪ್ಪಾದಿತ್ತನಾಂಡ ಆ ಸಂಘಟನೆದ ಪ್ರಮುಖರು ಪೇರು ಅಕ್ಲೇನು ಲೆತ್ತದು ಅಕ್ಲದ ಒಂಜಿ ಪನ್ಪುನಿ ಅವು ಒಂಜಿ ನಿಕ್ಲ ಸಮಾಧಾನ ಮಲ್ಪಲೇಂದು ಅಪಗಪ್ಪಗ ಅಲ್ತಿಡ್ದು ಒಯ್ತದು ಕಾಲರ್ ಪಟ್ಟಿ ಪತ್ತದು ಒಯ್ತದು ಕೊನದು ಉಲಾಯಿ ಪಾಡು ನತ್ತು ಆ ಪಾಡ್ದಾನಾಗ ಈ ತಾಕ್ಲು ಮುರಾಣಿ ದಾದ ಮಲ್ತೇರೆ ನಮ್ಮ ದೇವರೇನು 5 ಗಂಟೆ ಆ ಮಾರ್ಗೊಡುಂತಾವನಂಚಿನ ಆ ಒಂಜಿ ಗತಿಗೇಡನ ಆ ಜನ ಮಲ್ತಂಡೆ ಆ ಅಧಿಕಾರಿಗೆ ತಕ್ಕ ಶಿಕ್ಷೆ ಆಪು ನಡೆಮುಟ್ಟ ನಮ್ಮ ಈ ಹೋರಾಟವನ್ನು ಮಲ್ಪೊಡೊಂದು ಈ ದೇವರನ್ನ ಎದುರು ಉಂತದು ಯಾನು ಖಂಡಿತವಾದ ಪನ್ಪೆ ನೇತ ಬಗ್ಗೆ ನಮ್ಮೊಂಜಿ ನಿಯೋಗ ನಮ್ಮ ಸಭಾಧ್ಯಕ್ಷರಾಯಿನ UT ಖಾದರ್ ನಡೆ ಪೋದು ಈ ಒಂಜಿ ಅಧಿಕಾರಿ ನಕ್ಲು ಏರು ಪೂರೈಕೆ ಕೈ ಪಾಡ್ದೇರು ಅಕ್ಲಿಗೆ ಶಿಕ್ಷೆ ಆಪು ಲೆಕ್ಕ ನಮ್ಮ ಮಲ್ಪೊಡು ಪಂಡದು ರಡ್ಡು ಪಾತ್ರೆ ಪಂಡದು ನಿಕ್ಲೆಗೆ ಪೂರ ಸೊಲ್ಮೇಲೆ ಸಂದಾವೆ ಅಪ್ಪೆ ಭಗವತಿ ನೇಕ ನಮಗೆ ಸಪೋರ್ಟ್ ಮಲ್ಪೊಡೊಂದು ಯಾನಕೇನೊಂದುಲ್ಲ ಇನಿ 5 ತಾರೀಕು 5 ತಾರೀಕು ದಾನಿ ಎಂಕಲ್ ಶಾರದಾ ಉತ್ಸವ ಸಮಿತಿಯ ಪರವಾದ ಪ್ರತಿಯೊಂದು ದೇವಸ್ಥಾನಡ್ಲ 5 ಗಂಟೆಗೆ ದೇವರನೆದುರು ಸರ್ವ ಭಕ್ತರು ಆಗಿರ್ತಾ ನಿರಕರತ ಜನಕಲ್ ಪೂರ ಬತ್ತದ್ದು ಉನ್ಮತದಿದ್ದು ಅಲ್ಪ ದೇವರನೆದುರು ಪ್ರಾರ್ಥನೆ ಮಲ್ಪೊಡೊಂದು ಪಂದಿನೇಕು ಸ್ಪರ್ಧೆ ಬನ್ನಾಗ ರಾವುಗುಲಿಗ ಬನ್ನ ಅಂಚನೆ ರಾಜಗುಲಿಗ ಅಂಚನೆ 9 ಗೆರೆ ಕ್ಷೇತ್ರ ಲಕ್ಷ್ಮೀನರಸಿಂಹ ಚಾಮುಂಡೇಶ್ವರ ಐಲ ದುರ್ಗಾ ಪರಮೇಶ್ವರಿ ನಮ್ಮ ಊರು ಕಡತದಿಲ್ಲ ನಮ್ಮ ಈ ಘಟನೆ ಆಯ್ನಕ್ಕೆ ಬೇಜಾರು ಪಟ್ಟಿದ್ದು ಮಂಜೇಶ್ವರಡ ಐಲ ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಅಡ್ಲ ಸಾಮೂಹಿಕವಾದ ಹೆಚ್ಚಿನ ಹಿಂದೂ ಬಾಂಧವ್ಯರು ಭಾರಿ ಮನಸ್ಸು ಬೇಜಾರ್ದಿದ್ದು ಅಲ್ಪ ಪ್ರಾರ್ಥನೆ ಮಲ್ತಿದ್ದೇರು ಅಂಚನೆ ಉಳ್ಳಾಲದ ಪ್ರತಿಯೊಂಜಿ ಉಳ್ಳಾಲ್ತಿ ಧರ್ಮರಸ ಕ್ಷೇತ್ರ ಕೊಟ್ಟಾರ ಬಂಟಮಲ್ರಾಯ ಕ್ಷೇತ್ರ ಅಂಚನೆ ವೀರಭದ್ರ ಒಳಚಿಲ್ತಾಯ ಕೊರಗಜ್ಜ ಲಕ್ಷ್ಮೀನರಸಿಂಹ ವೀರಾಂಜನ ವ್ಯಾಯಾಮ ಶಾಲೆ ಧರ್ಮನಗರ ಸುಂದರಿಬಾಗ್ ಮಹಾಗಣಪತಿ ದೇವಸ್ಥಾನ ಅಯ್ಯಪ್ಪ ಮಂದಿರ ಉಳ್ಳಾಲ ಧರ್ಮಶಾಸ್ತ್ರ ನಗರ ಸುಂದರಿ ಬಾಗ್ ಹನುಮಾನ್ ಮಂದಿರ ವ್ಯಾಘ್ರ ಚಾಮುಂಡೇಶ್ವರ ಅಂಚನೆ ತೊಕೋಡ್ದ ವಿಠೋಬ ಅಂಚನೆ ಪ್ರತಿಯೊಂಜಿ ಓಲು ನಮ್ಮ ಎಂಕಲ್ನ ಸ್ಟೇಟಸ್ ತೂದು ಓಲು ಇನ್ನು ಮಲ್ತೇರು ಐಕೆ ಪ್ರತಿಯೊಂಜಿ ಕ್ಷೇತ್ರಡ್ಲ ಭಾರಿ ಭಯಭಕ್ತಿದ್ದು ಒಂಜಿ ಪ್ರಾರ್ಥನೆ ಮಲ್ತಿದ್ದೇರು ಪ್ರಾರ್ಥನೆ ಮಲ್ತಿದಡೆಗೆ ಸಾಧಾರಣ 77 ವರ್ಷ ನಡಪಂದಿನಂಚಿಂದ ಘಟನೆಗೆ ಮುಲ್ಪ ಏರು ಅಧಿಕಾರನಕಲ್ ಬರ್ತದೆ ಕಾರಣಕರ್ತರಾಗ್ತಾರೆ ಅವು ಅಕಲ್ ಈತ ಮಲ್ತಿನ ನಮ್ಮ ಒಗ್ಗಟ್ಟಿಗೆ ಎಂದು ಎಂಕಲ್ ನೆನೊತ್ತೊಂದಿಲ್ಲ ದಯಬಂಡ ಇನಿ ನಮ್ಮ ಕ್ಷೇತ್ರಡಿ ಪ್ರತಿಯೊಂಜಿ ಜನಾಂಗದಕ್ಕೆಲ್ಲ ಉಳ್ಳಾಲ ಬನ್ಪುನಂಚಿಂತ ಅವು ಇನಿಕತ್ತು ಸಾಧಾರಣ 80 ವರ್ಷ ಪುರಾತನವಾದಿತ್ತಿನ ಅಬ್ಬಕರಾಣಿನ ಕ್ಷೇತ್ರವಾದಿತ್ತೀನಿ ಅಲ್ಪ ದುಂಬುರ್ದಿಂಚನೆ ಇಂದು ಉಳ್ಳಾಲ ಬಂಡೆದ ಕುಡ್ಲಾಡ್ದು ಮಲ್ಲೆತ್ತಿನ ಒಂಜಿ ಊರು ಉಳ್ಳಾಲ ಪಂಡ ಒಂಜಿ ಸಾಧಾರಣ ವಹಿವಾಟು ನಡತೊಂದಿಂಚಿನಂತ ಊರು ಅಂಚಿಂತನೇ ಒಂಜಿ ರಾಣಿ ಪುದರ್ಪೋಯಿನ ರಾಣಿ ಉಳ್ಳಾಲದಿತ್ತಲ್ ಆಲ್ ಒಂಜಿ ಪೌರುಷನು ಉಳ್ಳಾಲದ ಜನಕ್ಕೆ ಅವು ಪರಂಪರಾಗತವಾದ ಬೈದಂಡು ಉಳ್ಳಾಲಡಿ ಈತ್ನಟ ಎಂಚಿನ ಒಂಜಿ ಕೋಮು ಗಲಾಟೆ ಅಂಡಲ್ಲ ಉಳ್ಳಾಲಡ್ರಿ ಹಿಂದೂ ಬಾಂಧವರು ಒಗ್ಗಟ್ಟನ್ನು ಯಾಪಲ ಕಡಿಬದ್ಧವಾದ ತೋಜಾದ ಬೈದೇರು ಅಂಚನೆ ಮುಲ್ಪ ಬತ್ತದು ಒವ್ವ ಊರ್ದ ಒಂಜಿ ಜನಕ್ಲೇನು ಕಣ್ತದ ಮುಲ್ಪ ಸ್ಟೇಷನ್ದ ಅಧಿಕಾರಿ ಮಲ್ತಿಲ್ಲ ಅಕ್ಲೆ ಉಳ್ಳಾಲದ ಒಂಜಿ ಇತಿಹಾಸ ಹಿನ್ನೆಲೆ ಒತ್ತುಪ್ಪುಜಿ ಅಕ್ಲೆಗೆ ಮುಲ್ಪ ಫಸ್ಟ್ ಇತ್ತಿನ ಪೊಲೀಸ್ ದಾಖಲೆ ಅಕ್ಲೆಗೆ ಉಳ್ಳಾಲದ ವಿಚಾರ ಹೆಂಚಿನ ತೆರಿಪಾದಿತ್ತದಿಂದ ಈ ಘಟನೆ ಮುಲ್ಪ ಖಂಡಿತವಾದ್ಲ ನಟಪರೆತ್ತಿಜಿ ಬಕೊಂಜಿ ಹೆಂಚಿನ ಬಂಡ ಉಳ್ಳಾಲದ ಸ್ಟೇಷನ್ ಪೊಲೀಸ್ ದಾಖಲೆ ಒಂಜಿ ನಾಗರಿಕರನ್ನು ಇಂಚೆ ಟ್ರೀಟ್ ಮಾಡ್ಕೊಡೊಂದು ಗೊತ್ತಿಜ್ಜಿ ಒಂಜಿ ಸಮಿತಿ ದಾಖಲೆನು ಅಲ್ಪ ಭಾರಿ ಒಂಜಿ ಕೆಲ ವರ್ಗಡು ತೂಯಿಲಾಗ ತೂತೇರು ಮೊಗವರ ಸಮಾಜದ ಬಂಧುನು ಮುಂದಾಳುನು ನೀವು ಯಾವ ಸೀಮೆಯ ಅಧ್ಯಕ್ಷರೊಂದಿಗೆ ಎಂದೇರು ಅವು ಪೂರ ಮೈಕ್ ಕೈಬಾರ್ದು ನೂಕುದೇರು ಅವು ಪೂರ ಬಂತುಂಡ ಇನ್ನು ಘಟನೆ ಬ್ಯಾತೇನೆ ಆಯ್ತು ಎಂಕಲು ಒಂಜಿ 4 ಜನ ಮಹಿಳೆಯರಿಗ್ಲ ಬೊರ್ಚಂದಿನ ಪೂರ ಶಬ್ದ ನೆಡ್ತೇರು ಪಂಡ ಎಂಚಿನ ಪೊಲೀಸ್ ಪಂಡಕಲು ಎಂಚಿನ ಬ್ಯಾತೇನೆ ಒಂಜಿ ಪಂಗಡಡು ಉದ್ಭವ ಆಯ್ನ ಲೆಕ್ಕ ಮಲ್ಪೇರು ಪಂಡ ಒಂಜಿ ಅಕಲಿ ಹಿಂದೂ ಆದುಪ್ಪೇರು ಅಪ್ಪ ಒಂಜಿ ಡಿಪಾರ್ಟ್ಮೆಂಟ್ಗೆ ಹೋಗ್ಬೇಕು ಅಕ್ಲೆ ಒಂಜಿ ನಮ್ಮ ಧರ್ಮದ ಬಗ್ಗೆ ದಾಲ ಒಂಜಿ ಆಯ್ತ ಕಳಕಲಿಜ್ಜಿ ರಕ್ಕಸನ ಪನೋಲಿ ಪಂಡ ಈತ ಬ್ರಿಟಿಷ್ ಪ್ರವೃತ್ತಿ ಎಂಚಿನ ಉಂಡು ಅವೇನೇ ಇನಿ ತೋಜಾ ಒಂದುಲ್ಲೇರು ದಾಯೆ ಹಿಂದೂ ಕಾರ್ಯಕ್ರಮ ಎಂಚಿನ ಉಂಡ ಅವು ಕರೆಕ್ಟವಾದ ಪೋಡು ಹಿಂದೂ ಸನಾತನ ಧರ್ಮಡಿ ಎಂಚಿನ ಪೂರ ಕ್ರಮ ಉಂಡ ಅವು ಕ್ರಮಬದ್ಧವಾದ ನಡಪೋಡು ಇನಿ ಮುಕುಲ್ನರ್ದು ಬಂಡಿದ್ದು ಯಕ್ಷಗಾನ ಪರಂಪರೆಲ್ಲ ಕಾಲ ಮಿತ್ತಿಟ್ಟು ಬತ್ತು ಮುಟ್ಟುದು ಐಕ್ಯ ಬೋಡಾದು
ನಮ್ಮ ಶ್ರೀ ಭಗವತಿ ಕ್ಷೇತ್ರಡು ಅಂಚನೆ ಸರ್ವ ಊರ್ದ ದೇವಸ್ಥಾನಡ್ಲ ಪ್ರಾರ್ಥನೆ ಮಲ್ತದ ಪ್ರಾರ್ಥನೆ ಮಲ್ತಿನಡೆಗೆ ದೇವರು ಸಶಕ್ತವಾಯಿನ ಶಿಕ್ಷಣಕ್ಕೆ ಸಶಕ್ತವಾಯಿನ ಸೂತ್ರಧಾರಿಯಾದ ಅಕ್ಲೆ ಶಿಕ್ಷೆ ಕೊರಡೆ ನನಗೆ ಮಿತ್ತು ವಾ ಡಿಪಾರ್ಟ್ಮೆಂಟ್ ಇದೆ ಬತ್ತಿನಲ್ಲ ಒಂತೆ ಐತ ಬಗೆಡಿ ತೆರಿದು ಬೊಕ್ಕ ಕ್ರಮದ ನೋಡು ಇತ್ತೆ ತೂಲೆ ಇತ್ತೆ ಎಂಚಿನ ಮಂಡ ಇತ್ತೆ ಬಾಕಿ ಈತ ಕ್ಷೇತ್ರಡು ಶಾರದಾ ಮೂರ್ತಿನಿ ಟ್ರಕ್ಕಡ ಮುಖಾಂತರ ಕೊನಪೇರು ಎಂಕ್ಲೆ ಬೇಜಾರಾಪುಂದಾದ ಬಂಡ ಆತು ಒಂಜಿ 4 ಕ್ವಿಂಟಾಲ್ದ ಒಂಜಿ ಮೂರ್ತಿನಿ 11 ಪೋನಗಲ ಈ ನಮ್ಮ ಅಧಿಕಾರಿ ಎಂಕ್ಲು ಒಂಜಿ ರಿಕ್ವೆಸ್ಟ್ ಮಲ್ತದ ಆಂಡಲ ಆರ್ಕೆ ಏನಂದೆ ಅಕ್ಲೇನ್ ಸಾಧಾರಣ ಒಂಜಿ 4 ಗಂಟೆ ಮುರ್ತ ಎಂಕ್ಲೆಗ್ ಹೆಚ್ಚೆ ಈ ಜನಕ್ಲೇನ್ ಕಂಟ್ರೋಲ್ ಮಲ್ಪ ನಡೆದು ದುಂಬ ಅಕ್ಲನ ಬಗೆಟ್ ಬೇಜಾರಾವ ಒಂದುಂಡು ಪಂಡ ಒಂಜಿ ಇಂದನೆ ಪಲ್ಲಕ್ಕಿನ 8 ಜನ 30-40 ಜನ ಯಾಪಲ ದೆರ್ತದೆ ಉಂಟುದು ಮುಕ್ಳಿಗೆ ಆತಲ ಒಂಜಿ ಅವು ಮನವರಿಕೆ ಆಗಿ ಬಂದದ್ದು ಭಾರಿ ಬೇಜಾರಾತು ಕರುಣೆ ಇಜ್ಜಂದಿಲಕನೆ ಒಂಜಿ ಇನ್ ಮಲ್ತದೇರಿ ಅಂಚನೆ ಎಂಕಲ್ನ ಶಾರದಾ ಹಬ್ಬಕರಾಣಿ ಸರ್ಕಲ್ ಇರ್ದು ದುಂಬು ಬನ್ನಗ ದೇವರೇ ಒಂಜಿ ಐಕಿ ಸೂಚನೆ ಕೊಡ್ತೇರಿ ಲೈಟ್ ಓರ್ ಆಫ್ ಆತೀನಿ ಫುಲ್ ಪ್ರಭಾವದ ಲೈಟ್ ಆಫ್ ಆತೀನಿ ದಾಯ ಬಂಡ ಮುಕುಲು ಅಲ್ಪ ಆರತಿ ದೀತೇರಿ ಆರತಿ ದೀಂಡಲ ಎಂಕಲಿ ಭಾರಿ ಬೇಜಾರಡಮೇಲೆ ಮುಂದುವರಿಸಿದ ಆರತಿ ದೆಪ್ಪನಂದೆ ಮುಂದುವರಿಸಿದ ದಾಯ ಬಂಡ ಬೊಕ್ಕ ಅವಾಚ್ಯ ಶಬ್ದಾಡಿ ಬೊಕ್ಕ ಬಂಡೇರಿ ಎಂಕಲ್ನ ದೇವರು ದುಂಬು ಮುಂದುವರಿನ ಬಂಡೇರಿ ಅವಾಚ್ಯ ಶಕ್ತಿ ಒಂಜಿ ಬೊರ್ಚಂದಿನ ಭಾಷೆ ಪಾತಿರ್ದೇರಿ ಇಂದು ಪೂರ ಅಕ್ಕಲ್ನ ಪ್ರವೃತ್ತಿಗೆ ಸರಿವಾಯ ಅಕ್ಕಲ್ನ ಒಂಜಿ ವೃತ್ತಿಗೆ ಸರಿಯಾಯಿನ ಪಾತ್ರತ್ತು ಬೊಕ್ಕ ಪೊಲೀಸ್ ಪಂಡ ಡಿಪಾರ್ಟ್ಮೆಂಟ್ ಎಂಕಲ್ ಮರ್ಯಾದೆ ಕೊರ್ಪ ಪೊಲೀಸ್ ಅಕ್ಕಿಲ್ಲ ಎಂಚ ಬೋರ್ಡ್ ಅವೇ ನಮೂನಡಿ ಪಾತೆರಡು ಬುರ್ಚಾಂದಿನ ಪಾತೆರ ಬರ್ತದೆ ಅವ ಅವನವಾಗ ಅಂಚಿಂತ ಪಾತೆರ ಯಾಪಲ ಬರ್ರಬಲ್ಲಿ ಡಿಪಾರ್ಟ್ಮೆಂಟ್ ಯಾಪಲ ಸಿಸ್ಟಮ್ಯಾಟಿಕ್ ಆಗಿ ಡಿಪಾರ್ಟ್ಮೆಂಟ್ ಎಂಚಿನೊಂಡು ಅವೇನು ತೋಜಾದ್ ಕೊರಡು ಆತ ಬಂದಿದ್ದು ಶ್ರೀ ಭಗವತಿ ಮಾತೆ ನತ್ತೊನ್ನಿ ಅಕ್ಲೆ ಏರಿ ಆಯ್ನ ಐಕೆ ತಪ್ಪು ಮಲ್ತಿದ್ದೇನ ಆ ಭಗವತಿ ಮಾತೆ ಅಕ್ಲೆಗೆ ಆಯ್ನಾತ್ ಮಲ್ಲ ಶಿಕ್ಷೆನೆ ಕೊರ್ದು ದೇವೇರ್ನ ಒಂಜಿ ಕಾರಣಿಕನ್ ತೋಜಾವಡ್ ಬಂದು ಕೇಳೊಂದಿಲ್ಲ.